ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೇನುವೆ ಅಂಚ ಇನಿ ಸಾಟರ್ಡೆ ಇದ್ದದೆ ಕೋಡೆ ನೈಟ್ ಯಾನ್ ಎಂಡ್ ಮಂತೀನಿ ಒಂಜಿ ವಿಡಿಯೋ ತುಳಸಿ ಪರ್ಬ ಇತ್ತಂಡು ದೋಸೆ ಮಂತೆ ತುಳಿ ಅಂಚ ಈ ಮಾರ್ನಿಂಗ್ ದಾದೆ ಒಂತೆ ಬಂದವರು ಇದ್ದಿತ್ತಂಡತೆ ಆಯ್ನ ಫ್ರಿಜ್ ಇದ್ದಿತ್ತೆ ಇನಿ ದೋಸೆ ಮಂತೊಂದು ಪತ್ತೊಂದು ಬೈದೆ ಟಿಫಿನ್ ಬೈದೆ ಕಡೆ ಬೈದೆ ಅನ್ನು ಬತ್ತದ ಕ್ಲೀನ್ ಪುರ ಅದು ಇತ್ತೆ ದೋಸೆ ತಿನ್ಕ ಅಂದು ಬತ್ತೀನಿ ಆಚ ದೋಸೆ ಕಂದಿ ನಾವು ಎಂಚ ಉಂಡು ತುಕ ಬೊಕ್ಕ ನಿಕ್ಕಲ್ ಪುರ ಎಂಚ ಉಳ್ಳಾರು ಒಂಜಿ ದಿನ ಬುಡ್ದು ಒಂಜಿ ದಿನ ವೀಡಿಯೋ ಪಾಂಡ ಉಂಡತೆ ದಾಲ ವ್ಯೂಸ್ ಇಜ್ಜಿ ದಿನೋಲ ವೀಡಿಯೋ ಪಾಂಡ ಮಾತ್ರ ವ್ಯೂಸ್ ಪುರ ಜಾಸ್ತಿ ಸಬ್ಸ್ಕ್ರೈಬ್ ಅಲ್ಲ ಆ ಒಂದಿಜ್ಜಿ ಏರು ನಿಕ್ಕಲ್ ಪುರ ಸಬ್ಸ್ಕ್ರೈಬ್ ಮನ್ಪುಜಾರ ಅಂದೆ ನನ್ನತ ಏತು ಜನ ಸಬ್ಸ್ಕ್ರೈಬ್ ಮನ್ಪಂದೇನೆ ವೀಡಿಯೋ ತುಪ್ಪರ್ ಪಲ್ಲೆ ತುಕ ಕಮೆಂಟ್ ಮಾಡಲಿ ಅನ್ವಾರ ನಿಖಲ್ ಪನಯಾರು ದೇ ದೋಸೆ ಐಕೆ ಅಂತೂರೆತ್ತ ಕಜಿಪ್ಪಾಡಂಬ ಇದೆ ಕೊಡೆ ತುರತ್ತೆ ಕಜಿಪ್ಪು ಅಂಚ ನೆನ್ನಿತ್ತೆ ಯಾನ ಮುಗಿಪೊಡು ಬೊಕ್ಕ ತಿಕ್ಕಗ ಇನ್ನಿದಾದಂದು ಗೊತ್ತು ಸಾಟರ್ಡೇ ತಿ ದಾಲ ಸ್ಪೆಷಲ್ ಇತ್ತಂಡ ಬೊಕ್ಕ ತಿಕ್ಕೋಯ್ ಅನ್ನಿಕ್ಲಿಕ್ ಓಕೆ ದೋಸೆ ತಿಂಪೆ ಗಂಟೆ ಬತ್ತದು ಪತ್ತೊಂಜಿ ಕರಿಂಡ ಅಂತ ನಾನು ಕುಲೋ ಒಂದು ಮೊಬೈಲ್ ತೋತೆ ಇನಿ ಉಂದತೆ ಬ್ಯಾಂಗ್ಳೂರು ಕಂಬಳ ಆಯ್ತು ಅಂತ ನಾ ಬಾಸನೇ ಮುಗಿಚಿನಲ್ಲ ಶುರುವಾತು ಜಿದಾಲ ಅವ ಎಂಚ ಪನ್ಪೇರು ಬ್ಯಾಂಗ್ಳೂರ್ದಕ್ಕ ಕನ್ನಡ ಇತ್ತು ಮೂಲೆ ಎಂಚ ಪಂಡ ಕಂಬಳದ ಒಂದು ಜತ್ತುಂಡು ಗಿಡ್ತೇರು ಒಂದು ಪುರ ಪನ್ಪೇರದ ಅವು ಕನ್ನಡ ಎಂಚ ಪನ್ಪೇರು ಒಂದು ಕ್ಯೂರಿಯಾಸಿಟಿ ಇಡತು ಅಂತ ಅವು ಬಾಸನ ತೋಜ ಒಂದುಲ್ಲೇರು ಬೊಕ್ಕ ಪೂರ ಇಂಟ್ರಡ್ಯೂಸ್ ಮಂತೊಂದುಲ್ಲೇರು ನಲ್ಲ ಮುಗಿದಿಚ್ಚಿ ಒಲೆ ಇನಿ ಎಲ್ಲೆ ಡಿಪ್ಪ ಪೂರ ಅಂಚ ಇತ್ತೆ ಕ್ಲೀನ್ ಮಾಡ್ಕೊಡು ಒಂಜಿ ಸ್ವಲ್ಪ ಚೂರು ಕ್ಲೀನ್ ಮಾಡ್ಕೊಡು ಬೊಕ್ಕ ವಿಡಿಯೋ ಅಪ್ಲೋಡ್ ಮಂತೆ ಇನಿ ಬರ್ಪುಂಡು ಒಂಜಿ ವಿಡಿಯೋ ಒಂಜಿ ದಿನ ಬುಡ್ದು ಒಂಜಿ ದಿನ ಪಾಡ್ನತೆ ಬೊಕ್ಕ ನನ ಕೂಡ ಒಂಜಿ ಎಡಿಟ್ ಮಂತಿಯೋಡು ಎಲ್ಲೆಜಿಂದ ಎಲ್ಲಂಜಿ ಪಾಡೋನಿ ಅಂಚ ಎಂಬಿ ಖಾಲಿ ಅಂಡ್ ಪೂರ ನಾನು ಒಂಚೂರುಂಡು 200 MB ಅದಾದನ ಅವು ಯೂಟ್ಯೂಬ್ದು ವೀಡಿಯೋಸ್ಲ ತೂಯೆ ಕೆಲವೆರ್ನ ಲಾಗ್ ಡೈಲಿ ತೂಪೆ ಅಂಚ ಅವು ತೂಜಿಂಡದಾದನ ತುತ್ತುಚಿಂದ ಆಪುಂಡು ಅಂಚ ಐನ್ಲ ತೂಯೆ ಅಂಚ ಆಂಡ್ ನನ್ನ ಕ್ಲೀನ್ ಮನ್ಪಗ ಬೊಕ್ಕ ತುಕ ದಾದ ಅಂದು ಬೊಕ್ಕ ತಿಕ್ಕುವೆ ಕಂಬ್ಳದ ತೂಯ ಐಟು ತೊಳು ಕನ್ನಡ ಇಜ್ಜಿ ತುಳುಟ್ಟೆ ಬರ್ಪೇರು ಅಂಚ ಅವು ಪಂಡ ಕಡ್ಪುರ ಭಾಷಣನೇ ಅವಂತುಂಡು ಇತ್ತೆಲ್ಲ ಅವಂದುಂಡು ನಡುಟು ನಡುಟು ತೋಜವೇರು ಎಂಕ್ ಕಂಬ್ಳದ ಆತೊಂಜಿದಲ್ಲ ಅರ್ಥ ಆಪುಜಿ ಕಡೆ ತೂಪುನ ನಮ್ಮ ತುಳುನಾಡುದಾತ ಬ್ಯಾಂಗ್ಳೂರು ಎಂಚ ಒಂದುಂಡು ತೂಕ ಕನ್ನಡ ಎಂಚ ಪನ್ಪೇರು ತೂಕ ಅಂದು ಅವು ಒಂತೆ ತುಳುಟು ಪನ್ಪೇರು ಒಂತೆ ಕನ್ನಡ ಪನ್ಪೇರು ನಿಖಿಲ್ ಪೂರ ತೂದಿಪ್ಪಾರು ಅಂಚ ಆಯ್ತು ಅಂಚಿ ಪೋಯ್ ಫ್ರೆಂಡ್ ಕೋಡೆ ತರಬೇನೆ ಪನ್ನೊಂತಿರತ್ತ ಇನಿ ಎಂಚ ತರಬೇನೆ ಕಮ್ಮಿ ಆತಂಡ ಅಂದು ಕೇನ್ಗ ಹಾಯ್ ಹಾಯ್ ತರಬೇನೆ ಕಮ್ಮಿ ಅಂಡ ತರಬೇನೆ ಕಮ್ಮಿ ಶೀತ ಮಾತ್ರ ತರಬೇನೆ ಕಮ್ಮಿ ಉಂಟು ಗೇನು ಮಸಾಲೆ ಎನ್ನ ಇರ್ನಾಟ ಅಂಚ ಕಮಲ ತುಯ್ಯಾರ ಕಮಲ ಕೋಟೆ ಇಂಟ್ರೆಸ್ಟ್ ಉಂಡು ಕಮಲ ತೂಕ ಆಯ್ತು ಎಂಚಾಕಲು ಪಾತೆರ್ ಬೇರೆ ತೂಕ ನಿಂಚ ಐಟ್ ಹಾಕ್ಲೇನ ಗೆಸ್ಟ್ ಬರ್ಪುನೇ ಮುಗಿ ಒಂದು ಇಜ್ಜಿ ಬೆಚ್ಚ ಒಂದು ಸ್ಪೀಚ್ ಮಲ್ಪರ ಒಂದು ಸ್ಟೇಜಿಗೆ ಲೆತ್ತನ ಆ ಭಾಷಣ ಎಲ್ಲ ಚೀಟಿದುದು ಓದು ಪನ್ನೊಂದುಲ್ಲೇರು ಅಕ್ಲೇನ ಗೆಸ್ಟೇ ಉಂಡ ಎಂಕ್ಲೆಗೊಂದು ಕ್ಯೂರಿಯಾಸಿಟಿ ಮೂಲಿತ್ತೆ ಅಲ್ಲೇ ಬುಡಿಯರು ಬಂದಿರತ್ತೆ ಅಲ್ಲೇ ಬುಡಿಯರು ಎಂಕ್ಲೆಗ ಕನ್ನಡ ಎಂಚ ಬಂತೇರು ಅಲ್ಲಿ ನೋಡಿ ಬಿಟ್ರು ತುಳುಟ್ಟೆ ಕನ್ನಡ ಪಾತ್ರ ತುಳುಟ್ಲ ಪಾತ್ರ ಅವೇ ಕೋಡೆ ಮಂಡಿ ಇಡ್ತೀನಿ ಎಂಚ ಪನ್ವೇರು ನಮ್ಮನ್ನ ಇಡ ತುಳುಟು ಅಕ್ಲೆ ಪಂದು ಅಭ್ಯಾಸ ಉಂಡತ್ತೆ ಅವ್ಳು ಕನ್ನಡ ಎಂಚ ಪನ್ವೇರು ಅವ್ಳು ನಗು ಉಲ್ಟ ಕನ್ನಡ ಪನ್ನೊಂದುಲ್ಲೇರು ಅಂಡ ಅವು ಬುಡ್ನಾಗ ತುಳುಟ್ಟೆ ಪನ್ನೊಂದುಲ್ಲೇರ
ಎಲ್ಲ ಕ್ಲೀನ್ ಆಗ್ತೋಜು ಮತ್ತೆ ಅಕ್ಲೆ ಬ್ಯಾಂಗ್ಳೂರ್ದಾಕ್ಲೆಗ ಅವು ಫಸ್ಟ್ ತುಪ್ಪಿ ಅಕ್ಲೆ ದಾದಂದ ಅತ್ತಾವಂತ ಅತ್ತೆ ಮಕ್ಳೆಲ್ಲ ದಾದ ಉಂಟು ಅಂಚಾವ್ ನಮಗ್ ಪೂರ ಗೊತ್ತುಂಡತ್ತೆ ಕಮ್ಲಗ ಅಕ್ಲೆ ಫಸ್ಟ್ ತೂನಾಗ ದಾದಪ್ಪ ನಮ್ಮ ದಾಲ ಗೊತ್ತು ಜಿಂಡಲ ಪೋದು ತೂಪ ಅಂದು ಯಾನಂಚನೆ ಎಂಕೈತೆ ದಾಲ ಗೊತ್ತು ಜಾಂಡಲ ಪೋದು ಮುಡಿಯರ ಕಮ್ಲದ ಮಲ್ಲ ಮರ್ಲುದಾರು ಉಲ್ಲೇರು ಆಡಕ್ಕೇನ್ರೆ ಪೋಯ್ತೆ ಎಂಚ ಹಂಗೆ ಉಳ್ಳೇರಿ ಅರಿಜ್ಜಿರ ರುಣಸ್ಪೋತ ಅರಿಜ್ಜರ್ ವನಸ್ಪೋತಿರು ಬೊಕ್ಕ ವನಸ್ಪತದಕ್ಕ ಕೇಳ್ವಾಡು ಆರು ಕಮ್ಲದ ಮಲ್ಲ ಫ್ಯಾನ್ ಅರ್ನ ಸ್ಟೇಟಸ್ ಏಪತ್ತುಂಡಲ್ಲ ಕಮ್ಲದನೆ ಎರುಕ್ಲೇನ ನಿಪ್ಪುನ ಅರ್ನ ಸ್ಟೇಟಸ್ ಆರು ಬೇಲೆ ಅಂದ್ನಾಗಲ್ಲ ಒಂಜಿಗಾಯ್ತು ಮೊಬೈಲ್ ಕಮ್ಲದಲ್ಲ ಒಂದೇ ಆಯ್ತು ಒಂದು ಪೇರು ಕಮ್ಲದ ಬೊಕ್ಕ ಬರಾಡ್ ಅಡಕೇನ್ಗ ಯಾನ್ ಬತ್ತ ಇಲ್ಲಡೆ ಈ ಮೋಡ ಆತಂಡು ಮೋಡ ಎನಿಕ್ಲಿಕ್ಕೆ ಪಾಡಿಯತ್ತುಲಿ ಅಂಚು ಪಿಕ್ಚರ್ ಬಾನದ ಶೋಕ್ ತೋಜುಂಡು ಬೊಕ್ಕ ಕತ್ತಲಾಂಡ್ರಪ್ಪ ತೆಡಿಲ್ಲ ಬರೋಂದುಂಡು ಡಿಗುಡು ಗುಡು ಗುಡುಗು ಅಂಚ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಆಯ್ಜಿ ವೀಡಿಯೋ ಅಂತಾರೆ ಈ ನೆಂಗ್ಲ ಅಣ್ಣಡ ಕೇನು ಅಂದ ಬಂದಿತ್ತದ ಕಂಬ್ಲದ ಬಗ್ಗೆ ತುಕಾವು ನೆಕ್ಸ್ಟ್ ಡೇ ಪಂಡಲ್ಲ ಕೇನ್ಗ ಅಂಚ ಐತೆ ಇಲ್ಲಡೆ ಪೋಂದುಲ್ಲೆ ದಾಲ ತಿಕ್ಕಿಜಿ ಬನ್ನಾಗ ಅದೇ ಲೇಟ್ ಆಡ್ ಬೊಕ್ಕ ಕತ್ತಲೆಲ್ಲ ಆಂಡು ಪೊಯ್ ಬೊಕ್ಕ ತಿಕ್ವೆ ತೊಡಮ್ಮ ಪಜೀರು ತುಂಬ ರೆತ್ತು ಆರು ಪೋಯರು ಅಲ್ಲಿ ತೆಡಿಲ್ ಬರೋಂದುಂಡು ಟಾಮೆಲ್ಲ ಬುಡಿಯ ಇತೆಯಾನೆ ಬತ್ತದ ಚಾಪುರ ಅದು ಐತೆ ಆಂಡು ಕಸಿ ಬೆಚ್ಚ ಆಂಡು ಬೆಚ್ಚ ನೀರು ಐತೆ ಗಂಜಿ ಉಂಡು ಅಂಚ ಗಂಜಿಲ ಬೆಚ್ಚ ಒಂದುಂಡು ಅಂಚ ಇನಿ ಒಂಜಿ ತೆತ್ತಿದ ಬುರ್ಜಿ ಮಂಪುಗ ಅಂದುಲ್ಲೆ ಕಟ್ ಮಂತ್ ಪೂರ ರೆಡಿ ಮಂತಿತ್ತೆ ನನ್ನ ಬುರ್ಜಿ ಮನ್ಪುಗ ಅಂತಲೇ ಟೊಮೆಟೊ ಉಂಡು ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಉಂಡು ನೀರುಳ್ಳಿ ಬೊಕ್ಕ ರಡ್ಡ ಕೆತ್ತಿದೆ ತಂದೆ ಒಂದು ನೆಡೆ ರಟ್ಟದುಂಡತೆ ಅವು ಒಂದು ಎಣ್ಣೆ ರಟ್ಟಿನಿ ಆಯ್ತು ಎಣ್ಣೆಡು ಒಂಚೂರು ನೀರ್ದ ಅಂಶ ಇತ್ತಂಡು ಅವು ಗ್ಯಾಸ್ ಇಡ್ತೀನಿ ಪಟ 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 ಫುಲ್ಲು ರಟ್ಟುಂಡು ಗ್ಯಾಸ್ ಸ್ವಲ್ಪ ಫುಲ್ ಆತಂತಲೇ ಅಂಚ ಇತ್ತೇನೆಕ್ಕ ನಮ್ಮ ನೀರುಳ್ಳಿ ಪಾಡ್ಗ ನೀರುಳ್ಳಿ ಕಾಯಡು ನೀರುಳ್ಳಿ ಕಾಯೊಂದು ಬನ್ನಾಗ ಕಾಯಿ ಮುಂಚಿ ಪಾಡಗ ಎಲ್ಲ ಕಾಯಡು ಬೊಕ್ಕ ಉಪ್ಪು ಪಾಡ್ಗ ರುಚಿಗೆ ತಕ್ಕ ಉಪ್ಪು ಬೊಕ್ಕ ಟೊಮೆಟೊ ಪಾಡಗ ಸರಿ ಕಾಯಡ ಬೊಕ್ಕ ಮಂಜಲ್ದ ಪೊಡಿ ಪಾಡ್ಗ ಚೂರು ಬೊಕ್ಕ ನಿಕ್ಲೆ ಗೋಲ ಪೊಡಿ ಪಾಡ್ರದಿಂದ ಪಾಡೊಲಿ ಗರಂ ಮಸಾಲ ಎನ್ನ ಈತೆ ಸಿಂಪಲ್ ಟೊಮೆಟೊ ಪೂರ ಕಾಯಿಡು ಒಂದು ಚೂರು ನಾನು ಬರಿಕ್ ಮಂತಿದ್ದೀನಿ ಇಡೆ ಕೆತ್ತಿ ಉಡೆತದು ಇಡೆಗೆ ಪಾಡ್ಗ ಕೆತ್ತಿ ಪಾಡಿಯ ಕೆತ್ತಿ ಬೇಯಡು ಹಾಫ್ ಬಾಯ್ಲ್ ಉಂಡು ಅಪ್ಪಾಗ ನೆಂಚ ಮಿಕ್ಸ್ ಮನ್ಪೊಲಿ ಅವು ಮಲ್ಲ ಮಲ್ಲ ತುಂಡೋರಿವು ಜೆಲಿಲ್ಲ ತುಂಡಾಪುಂಡು ಏರೆ ಗೆಲೆಲ್ಲ ತುಂಡುದ ಬುರ್ಜಿ ಇಷ್ಟ ಪಾಡಿ ಕೂಡಲೇ ಇಂಚ ಮಂತಾರೆ ನಾನು ಮಲ್ಲ ಮಲ್ಲ ತುಂಡುದ ಬುರ್ಜಿ ಏರೆಗೆ ಇಷ್ಟ ಅಕಲ ಇಂಚ ಮಂತಾರೆ ನಾನು ಒಂದೆ ಬಾಯ್ಲ್ ಆಯ್ದು ಬೊಕ್ಕ ಐನು ಇಂಚ ಪಿಸ್ ಪಿಸ್ ಮಂತದು ಬೊಕ್ಕ ಮಂತಾರೆ ನಾನು ಇಂಚ
ಬೇರೆ ಪೊಡಿ ಪೊಡಿ ಇಷ್ಟ ಎಂಕ್ ರಡ್ಡ್ ಟೈಪ್ಲ ಇಷ್ಟ ಎನ್ನ ಅಜ್ಜಿ ಪೊಡಿ ಪೊಡಿ ಮಂತುಂಡವು ದಾದ ಅಂದ್ ಪನ್ಪೆರ್ ಐದು ಆಮ್ಲೆಟ್ ಮನ್ಪರೆ ಆಯ್ತಾ ಅಂತ ಪನ್ಪೆರ್ ಐತಾನು ಇಡಿ ಇಡಿ ಪೀಸ್ ದೀಪ್ ರೆಡಿ ಆಂಡ್ ಬುಡ್ಜಿ ಆಂಡ್ ಬುಡ್ಜಿ ಅವು ಆತನೇ ಒಂತೆ ಪಂಡ ಒಂತೆ ಉಂಡು ಈತ್ ವೀಡಿಯೋಡು ತೂವರೆ ಪೋಡ ಈತದ್ದೆ ತೋಜುಡವು ನಿಕ್ಲೆನ್ನಾರು ಒಂದು ಯಾವ ಅಂದ್ ನಿಕ್ಲೆಗೆ ಯಾವ ರಡ್ಡ್ ಜನಕ್ಕ ಅಂಚ ಕಚ್ಪುಂಡತೆ ಅಂಚ ಒಟ್ಟಿಗೆ ನೆನ್ಲದಿ ಒಂದು ಮುನ್ಪಿನ ಸೊ ಇನಿತ ಲಾಗ್ ನಿಕ್ಲೆಗೆ ಇಷ್ಟ ಒಂದೆನ್ವೆ ಇಷ್ಟ ಅಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಂದಿಜರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇನಿತ ವಿಡಿಯೋನು ಯಾನ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಬಾಯ್.